ಹಾಯ್ ಮಾತೆಲ್ಲ ನಮಸ್ಕಾರ. ಯಾನು ಪ್ರಕಾಶ್ ಕೆ ತುಮಿನೋಡು ಪಾತಿರೊಂದಿಲ್ಲ. ಮಾತೆಲ್ಲ ಗೊತ್ತಿದ್ದಂಜಿನ ವಿಚಾರ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿ ನೇತ ಒಟ್ಟು ಸೇರಿಗೇಡು ಬಲೆ ತಿಳಿಪಾಲೆ ಸೀಸನ್ 6 ಸದ್ಯಗೆ ಒಂದು ಅಕ್ಟೋಬರ್ 12 ಬೊಕ್ಕ ರಾತ್ರಿ 8:30 ಗಂಟೆ 9 ಗಂಟೆ ಬಿಟ್ಟು ನಿಗಲು ಬರೋದುಂಡು ಏರ್ಲ ಮಿಸ್ ಮಲ್ಪೊಡ್ಸಿ ಮಸ್ತ್ ಹೆಮ್ಮೆದ ವಿಚಾರ ಇನಿಂಕುಲು ಮೂಲ ಉಂತದ್ದು ಪಾತ್ರನಲ್ಲ ಪಂಡ ಅವು ನಮ್ಮ ಟಿವಿದ ಮುಖಾಂತರ ಇನಿ ನಮ್ಮ ಕುಡ್ಲ ಅವಾರ್ಡ್ ಇಡೀ ರಾಜ್ಯ ಅವಾರ್ಡ್ ಅಥವಾ ಬೇತೆ ರಾಜ್ಯ ಅವಾರ್ಡ್ ಗುರುತಿಸೋ ಕೆಲಸ ನಮ್ಮ ಟಿವಿ ಮಲ್ತದ ಈ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡ್ತುಂಡು. ಇನಿ ನಮ್ಮ ರಾಜ್ಯ ತಂದ ವಿದೇಶ ಬಹರೈನ್ ಮಸ್ಕತ್ ಅಂಜನೆ ಸಿಂಗಾಪುರಕ್ಕೆ ಹೋದಲ ಎಂಕಲು ಈ ಒಂದು ಕಾರ್ಯಕ್ರಮ ಕೊರ್ದು ಪುಗಾರ್ತೇನೆ ಪಡೆದು ಬರ ಕಾರಣ ನಮ್ಮ ಟಿವಿ ಬಕ್ಕ ಭೂತನಾಥೇಶ್ವರ ದೇವಸ್ಥಾನದ ವಿಜಯನ್ನೇ. ಸೊ ಥ್ಯಾಂಕ್ ಯು ವೆರಿ ಮಚ್. ಸದ್ಯಗೆ ಎಂಕಲ ತಂಡ ಮಸ್ಕಿರಿ ತಂಡ ಅಮೇರಿಕಾ ಬೊಕ್ಕ ದುಬೈ ಪೋಪನ ಮಾತುಕತೆ ಆವೊಂದುಂಡು. ನಿಖಲ್ನ ಒಂಜಿ ಪ್ರೋತ್ಸಾಹ ಬೊಕ್ಕ ಆಶೀರ್ವಾದ ಎಡ್ಡೆಪುನ ಬಯಕೊಂದು ಮಾತೆಲ್ಲ ಏರ್ಲ ಮಿಸ್ ಮಲ್ಪೊಡ್ಸಿ ನಮ್ಮ ಟಿವಿ ಬಲೆ ತಿಳಿಪಾಲೆ ಸೀಸನ್ 6 ಬಲೆ ತಿಳಿಪಾಲೆ 6 ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ಚರಿಷ್ಮಾ ಬಿಲ್ಡರ್ಸ್ ಪ್ಲೇಸ್ಗೆ ತೆರಾಣ ದಿಂಜಾ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಒತ್ತು ಸಹಕಾರ ಕೊಡ್ತಿನಕಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆರ್ಗ್ಯಾನಿಕ್ ಗ್ರೂಪ್ ಬೇಕ್ ಸ್ಟುಡಿಯೋ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಸಂತೋಷ್ 2 ಸ್ಟಾರ್ ರೈಸ್ ಮರ್ಗಿಲ್ಲ ಸಹಕಾರ